Hi guys, welcome to my YouTube channel. ಮಾತೆಲ್ಲ ಅಂಚುಲ್ಲರ್, ಮಾತೆಲ್ಲ ಸೌಖ್ಯ ಅಂತದೆ. ಯಾನ ಸೌಖ್ಯಲೆ. ಏನ ಬೇಲೆ ಮತ್ತು ಆದುಂಡು. ಇತ್ತರ ಅಪ್ಪ ಇಂಕೊರ ತೋಟ ದಡಿ ಬಾರುಂಡು. ತೋಟ ತಿರ್ತು ತೋಡು ಉಂಡು, ತಡಿ ಬಾರುಂಡು. ನೀರು ಆಜಿತ್ತು, ಅಂಚ ಕಟ್ಟ ಪಾಡೊಡತ್ತೆ. ಕೋಡೆನೆ ಆಜಿತ್ತು. ಇನಿ ಬೊಲ್ಪು ಚೂರು ಚೂರು ಎರ್ಕದು ಜಟ್ಟು ಪಾಡ್ದಿತ್ತ. ಒಂಜಿ ಮುಕ್ಕಾಲು ಗಂಟೆ ತಿರ್ಗುದು ಹಿಡ್ದಕ್ಕ. ಪಂಪು ಪಂಪ್ ಚಾಲ ಒಂದಿತ್ತುಂಡು, ಅಂಡ ನೀರು ರಟ್ಟೊಂದು ಇಚ್ಚನ. ಅಂಚ ಇತ್ತೆ ಕಟ್ಟ ಪಾಡೊಡತ್ತೆ. ನೀರು ಇಜ್ಜಾಂಡ ಬೊಕ್ಕ ಉಂಗು ತೋಟ ಹಿಡಿಕ. ಅಂಚ ಒಂಚೂರು ಕಟ್ಟ ಪಾಡ್ಕ ಪಂದ್ ಮಿತ್ತ ಮಾತ ಕಟ್ಟ ಪಾಡ್ದಿರು. ಬೊಕ್ಕ ನೀರು ಬರೊಡತ್ತ, ಚೂರು ಚೂರು ಎರ್ಕಪುನ. ಅಂಚತೆ ಪೋಡು, ಅಮ್ಮ ಪೋತಿರಿ ಆಲ್ರೆಡಿ. ಅಂಚ ಅಲ್ಲಿ ಬಟ್ಟಿ ಮತ್ತೆ ತೀರ್ದಿರಿ. ಇಂಕಿತೆ ಪೋಡತ್ತೆ, ಲೇಟ್ ಅದು ಒನ್ ನೀರು ಇರುತ್ತ ಪೋಪೇನ. ಅಂಚ ಗೈಸ್, ಪಿದಾಡ್ನೈತೆ ಇಬ್ಬರು. ಗೈಸ್, ಏನಿತ್ತೆ ತೋಡು ಮಾಲ್ ಸೋತಿಲಿ ಗೋಣಿ ಪಾಡ್ದಿರು. ಪಂಡ ಕಲ್ಲದ ಸೆರೆಟ್ ನೀರು ಪೋಪುಂಡತ, ಗೋಣಿ ಪಂಡ ಪೋಪುಜಿ ಅಂದು. ಮತ್ತೆ ಎಲ್ಲ ದೆಪ್ಪ ಏನು ಬೊಲ್ಲ ಹೋಗ್ಬಂಡತ. ನಮ್ಮ ಕಟ್ಟಾಡ ಅಲ್ಪ ಚೂರು ಮಣ್ಣು ದಿಪ್ಪುನ ವಾಡ್ನ ಪೋಯ್ನಮ್ಮ. ನಾನು ಕಲಿಸರ್ಚಲ ಲಾಗ್ ಮಂತದ್ದು ಅರೆಗಾಲಡು ದೇತ ಪೂರ ವಾಡ್ನಾನೆ ಆಯ್ತಾ. ಆದ ಪೂರ ಇಪ್ಪುನ ಇನ್ ಪೂರ ಕರ್ಪೂರ. ಓಕೆ ಗೈಸ್, ನಾನು ಪೋಪೆಂಚಿ ಮುಲ್ಪ ದೀಪ. ಗೈಸ್, ನಮ್ಮ ಒಂದು ಕಟ್ಟಬಾರ್ದು. ಅಮ್ಮ ತಿರ್ಗಿ ದಿಕ್ಕು ಅಂತೇಳಿರು. ಬಟ್ಟಿ ಕೊಟ್ಟು ಮಂಗೇರ್ಲ ಓ ಅಲ್ಪ ತುಲಿ ಮೂಲು ಮಾತ್ರ ಇತ್ತ. ನಿಮ್ಮ ಫುಲ್ ಅನಾನಸ್ ತಿಂದು ಒಂದು ಅದಾದ ಮತ್ತೆ ಮಂತ ಇತ್ತ. ಫುಲ್ ಅನಾನಸ್ ಒಂಜೊಂಜಿ ಕಡೆ ತಿಕ್ಕುಜಿ. ಮೂಲೊಂಜಿ ಐವ ದಾತುಂಡು ಈ ಬರೆಟ್ಟೆ. ಅಪ್ಪ ಅಮ್ಮ ಅಪ್ಪಗ ಮತ್ತೆ ಅಡಕ್ಕದ್ ನಾವು. ಹಾಂ, ಅದಿಲ್ಲಿ ಅಂಚ ಮಾತ ಕಡಮ್ಮಲೆ ತಿನ್ಪುನ. ಗೈಸ್, ತೋಟದ ಬತ್ನಾತ್ರ ಇತ್ತೆ ಒಂದು ಬೇಲೆ ಮಂತ್ ಮಂತ್ ಸಾಕಂಡು. ಒಂದು ದಾದ ಪಂಡ ಬರ್ಪುಜಿ ಪೊಯ್ಯೆ ಮತ ಕೊಟ್ಟುಡು ಕಡಪುನಗ. ಪಂಡ ಮಸ್ತ್ ಕುಂಟು ಪ್ಲಾಸ್ಟಿಕ್ ಮತ ಕೊಟ್ಟು ತಿಕ್ಕನಗ ಅವು ಒಂದು ಕೊಟ್ಟುಡು ಕಡಪೆಲ್ಲ ಬಂಗ ಆಪುಂಡು. ಬೊಕ್ಕ ಕೊಟ್ಟು ತಿರ್ಗುನು ಕಾಡ್ದಡೆ ಯಾರ್ನ ಅಂಚ ಮತ ಆಪುಂಡು. ಅಂಚ ಮಸ್ತ್ ಬಂಗಾಂಡು ಮಂತರ. ಗೈಸ್, ಮಂಗೆ ಒಂಜಿ ಬೊಂಡ ಒತ್ತು ಬರ್ದಿತ್ತುಂಡವ. ಅಂಚ ಇನ್ನಿತ್ತೆ ನರ್ತನ ನೀರು ಪರ್ದು ಅಂಚ ಇತ್ತೆ ಒಂಜಿ ಅಮ್ಮಗ ಒಂಜಿ ಎಂಕ್ ಪೋಲು. ಗೈಸ್, ವನಸದ ಪೊರ್ತು ಇತ್ತೆ. ಎಂಕ್ಲೆಗ್ ವನಸ್ಗ್ ದಾಲ ಸ್ಪೆಷಲ್ ದಾಲಜ್ಜಿ, ಬಸಳೆ ಬುಕ್ಕ ಪೆಳ್ತರಿ. ಒಂಜಿ ಪೆಲಕಾಯಿ ಪರ್ಂದ್ ಅಂಚ ಅಯಿನ್ ಪೆಲ್ತರಿ ಇತ್ತುಂಡು. ಇನ್ನಿ ಪಾಡ್ದನ ಸೋಕಾಪುಂಡು. ಗೈಸ್, ನಮ್ಮ ಇತ್ತೆ ವನಸ್ ಮತ ಆದಿತ್ತೆ. ಸುದೆಬರಿಕ್ ಪಿದಡ್ನ ಕಣಕ ಅವಡತಂಚ. ಅಪ್ಪನ ಒಂಜಿ ಅಪಾಗ ಬೇಲೆ ಪೋನಾಗ ಒಂಜಿ ಟೊಪ್ಪಿ ಇತ್ತುಂಡು ಅಪಗದ. ಅಂಚ ಇಂದಿ ಒಂದೆ ಅನಂತ ತನ ತುಂಬೆರೆ ಇತ್ತನ ಪಂದ್. ಬೊಕ್ಕ ದೊಂಬುಲದ ಅಂಚ ಅಂಚ ಬಲ್ಲ್ ಲೂಸ್ ಇತ್ತುಂಡು. ಇತ್ತೆ ಕಟ್ಟುದಾಯಿ ಬೊಕ ಒಂದು ಟೈಟ್ ಆಂಡ್. ಇತ್ತೆ ಎಂತ ಇತ್ತೆ ನಾನು ಅಂಚ ಇತ್ತೆ ಪಿದಾಡ್ನ ನಮ್ಮ ಇತ್ತೆ ದೂರ ಪಂಡ ಸುದೆಬರಿಕ್ ಉಂದು ಕನಕ್ ಬತ್ತ ಬರ್ರಾಗ. ಏತ್ ಸಮಯ ಉಂಡು ಗೊತ್ತುಂಡ ಈ ಟೊಪ್ಪಿಗ್? ಯಾನ್ ತೂಪುನೆಡ್ದಿಂಚ ಉಂಡು ಈ ಟೊಪ್ಪಿ. ಇರ್ತಕ್ಕೆ ಇತ್ತೆ ಅಪ್ಪ ಬೇಲೆ ಪೋವಂದೆ 4 ವರ್ಷ ಕರಿನ. ದುಂಬುಂದೆ ಬೇರೆ ಮರ್ದ್ ಮತ ಉಂಡದ ಒಂದು ಏ ಬೇಲೆ ಪೋಂದಿತ್ತು ಮರ್ದ್ ಬಿಟ್ರ ಇತ್ತೆಚ್ಚಿ. ಇತ್ತೆ ಒಂಜಿ ತಿಕ್ಕು ಗೊರೋರ ಬೇಲೆ ಪೋಪೆರ್ ದುಂಬು. ಗೈಸ್, ದಾಲ ತಿರುಜು ಪಿದಾಯಿ ಇಲ್ಲರ್ದು ಪಿದಾಯಿ ಬರ್ರಾಗ ಅಪುಜಿ. ಒಂಜಿ ಮಗ್ಗು ಪೋಯಿನಮ್ಮ ನನ. ಗೈಸ್, ಅಮ್ಮ ಪೋಂದುಲ್ಲೆರ್. ಎಂಕಂದೆ ಬಲ್ಲದಿತ್ತು ಕೊರಿಯರ್ ರಡ್ಡು ಎಡ್ದು ಕರೆಗಿತ್ತೆ ಬಲ್ಲು ನಡೊಂತುಲೇರು ಬಾ ಇತ್ತೆ ಗುಂಡಿಗೆ ಜಪ್ಪೇರು ಓಲೊಂಜಿ ಕನಕ್ಕಂದು ಬೇರ ತುಲೆಗೆ ಸೊ ಕಣಿ ತಿರ್ತು ತೋಜುಂಡ ನೀರ್ಲಿಜ್ಜಿ ಮಣ್ಣಲ್ಲಿಜ್ಜಿ ಆ ಬಲ್ಲದಾಯಿಗ್ ನನ ಪಾಡೋಣ ಆಡತಿ ಕೇಕುಲ್ಗ್ ನನ ಕೇಕುಲ್ಗ್ ಪಾಡೋಣ ಎಂಚಿನಕ್ಕೆ ಬಲ್ಲೆ ರೆಡ್ಡಿ ಆವು ಕುಂಬುನ ನಾಲ್ಕನಕ್ ಗೈಸ್ ಹಾಂ ಉಂಗೆಲವು ಬುಗಂದೆಂಚ ಬಲ್ತುನ ಮಿತ್ತದ ಹಾಂ ಉಂಗೆಲು ಅಯ್ನ ಅಲ್ತೆ ಕಟ್ಪುನ ಇಡ್ಡೆ ಏನ್ ಬರೋಡ ಏನ್ ಬರೋಡು ಅಲ್ಪರ್ತ ಕಡ್ಪಿ ಹಾಂ ಏನ್ ಬಗ್ಗಾಡ ಆ ಉಂಗಂತೆ ಬಾಕಿ ಲಜ್ಜಿ ನಂಬರ್ ಪ್ಲೇಟ್ ಸೆಕೆಂಡು ಒಂಜಿ ಕನಕ ಇಕ್ಕಂಡು ಕತ್ತಿ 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 ಮಿತ್ತುಗ ಗೈಸ್ ಎನ್ನ ಕಟ್ಟುಲೆ ಕನಕ್ಕುಂಡು ಅಮ್ಮ ಪೋಂದು ಲೇರು ಅಂಚಿಗೆ ಕನಕ ನಡು ಒಂದು ಕಾಡ್ತುಲೆ ಪಚ್ಚ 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 ಪಚ್ಚುಂಡು ಮರ ನೀ ಒಂಜಿ ಬರ್ಸಾತುಂಡು ಅಂಚ ಬರ್ಸ ಬರ್ರ ಇಂಚನೆ ಇತ್ತು 80 ಇಂಚಿಗೆ ಮತ್ತ ಛೇ ಕನಕ್ ಬೂರ್ಂಡತ್ತ ವೀಡಿಯೋ ಅದೇ ಸೆಟ್ ಪೋಯ್ ಅಮ್ಮನ ಫಾಲೋ ಅಂತೀರಿ ಸುಗುಣದ ಪೋಯ್ ನಾವು ತಿಂಡ್ರಾತನೇ ಇತ್ತೆ ತಿಂತುವೆ ಪೋಯ್ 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 ಮೊಲೆ ಬಾಡಡ ಎಂಕ್ ಒಯ್ತು ಸಾಕಂಡಿ ಉದ್ದ ತಿನಿ ಇತ್ತನ ಐತೆ నేను ఇంతేనా కట్టేను చెక్కేనా అంజిటోడా చెక్కేను ಗೈಸ್ ಎನ್ನ ಕಣ್ಣಕ್ಕಂದೆ ನಾನು ತಪೆರಟತಿ ಕತ್ತಿ ಒಂಜಿ ಗೊಂತುತ್ನ ಇಂಕೆ ಆವೈತು ಬೊಕ್ಕ ಅಲ್ಲು ಅಕ್ಲು ದೆತ್ತನ ಎಡ್ತೆ ಎಲ್ಲಿ ಎಲ್ಲಿ ಚರಂಬ ಎತ್ತಂಡ ಯಾನೆ ದಿವನ ಅಂಚ ಏಮೀತ್ ಬಜ್ಜಿಯೆ ಅರ್ನಾವೊಂದುಂಡತೆ ಯಾನ ಕನಕದ ಕಟ್ಟ ಯಾನ್ ತುಂಬುನ ರೆಡಿ ಅಂಡು ಪೀಚುಗೋಲು ಮತ್ತೆ ಕೆಲವೊಂಜಿ ಇಟ್ಟು ಕಮ್ಮ ಕಟ್ಟುಂಡಲೇರು. ಓ ಗೈಸ್ ಆಂಡಿಲ್ಲ ಕನಕ ತುಂಬುದು ಸಾಕು ಸಾಕು ಅಂಚ ನಾನ ತುಕ ನಂದಾದ ವೇಳೆ ಅಂಕರನ್ನು ಗೊತ್ತು ಅಂಚ ಕೈ ಮತ್ತ ದೆಕ್ಕೊಡತಿ ಸಾಕಾಂಡು ತಾತ ತುಂಬು ಆಪುಜಿ ಸುದೆ ಬರೆಟ್ ಒಂಚೂರು ಎಂಕ್ಲ ಕಣಕ್ ಮಂತಿನಲ್ಪ ದುಂಬಾತಿಜ್ಜಂಡು ಪಂಡ ಉಂದು ಮರ ಮತ್ತಿತ್ತುಂಡ ಅಂಚ ಆತು ಗೊತ್ತಾಯ್ಜಿ ಆಪಿಡ್ ತುಂಬೊಂದು ಬನ್ನಗ ಎಡ್ಡೆ ಹಾಕೊಂಡಿತ್ತಂಡು ಅಂಚ ಗೈಸ್ ಯಾನ್ ಕೈಕಾರ್ ಮತ್ತೆ ದಿಕ್ಕದ ಆಯ್ ಬುಕ್ಕ ಬುಕ್ಕ ಮಿನಿ ಬೇಲೆ ಮತ್ತು ಆಯ್ ಬುಕ್ಕ ತಿಕ್ವೆ ಬೈ. ಗೈಸ್ ಪೆಲಕ್ಕಾಯಿ ತುಲೆಗೆ ಆಪೆದಿಲ್ಲದಕ್ಲು ಕೊರ್ನ ಒಂದು ಈ ವರ್ಷದ ರಡ್ಡನೇ ಸರ್ತಿ ತಿನ್ಪುನೆ ಯಾನ್ ಒಂದು ಮಿತ್ತದ ತುಳುವೆ ತಿರ್ತದ ಬರಿಕೆ ತುಲಿ ತೂಜಿಂಡ ತಿನ್ನೋಡು ನನ ಸುಮಾರು ಕೊಡ್ತೀವಿ ಮುರಣ್ ಸುಮಾರು ಇತ್ತುಂಡು ಇಂದು ಮಾತ್ರ ಇತ್ತಿನ ತುಳುವೆ ಮಾತ್ರ ಇತ್ತಿನ ಇನಿ ರಡ್ಲ ಕೊಡ್ತೀರು ಅಂಚ ನಿಕ್ಲ ಅಲ್ಪ ಪೆಲಕ್ಕಾಯಿ ಮತ್ತೆ ಪರ್ಂದುಂಡ ಮುಲ್ಪ ಬೇಗ ಪರ್ಂದುಂಡು.